ಹಾಯ್ ನಮಸ್ತೆ ಮಾತೆರೆಗ್ಲ ಮಂಜುಳಾ ಲವ್ ಫ್ರಮ್ ತುಳುನಾಡು ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ನಾನು ಬಯ್ಯಡ್ದಿಂಚಿ ವೀಡಿಯೋ ಸ್ಟಾರ್ಟ್ ಮಾಡಿದೆ. ಬಯ್ಯ ಬಂಡಿತ್ತೆ ಜಸ್ಟ್ ಇತ್ತೆ 4 ಗಂಟೆ ಆಯ್ನಿ ಸಾನ್ನಿಧ್ಯನ ಸ್ಕೂಲ್ ಬಸ್ ಹಿಡ್ದು ಬತ್ತ ನಾಲ್ನಲ್ಲ ಎತ್ತೊಂದು ಬತ್ತೆ ಆಗ ಲೇಟ್ ತಿಂಡಿ ತಿನ್ನೊಂದಿಲ್ಲೇರು ಅಂಚ ಇತ್ತೆ ಲಾಗನ್ನು ಶುರು ಮಾಡಿದೆ. ಕಾಣಂತೆ ಕೆಲಸ ಇತ್ತು ಇಲ್ಲಡೆ ಕೆಲಸ ಕುಂಟಾಡ್ದು ನಾವು ಒಂದು ಪುರ ಇತ್ತಂದು ಕುಂಟು ಮಾತಾಡ್ದೀನಿ ಅಂಚ ಇಲ್ಲದಂತೆ ಬೇರೆ ಮಲ್ತದ ಅನ್ನಾಗ ಸುಸ್ತು ಹಾಕೊಂಡು ಅಂಚದು ಮೊಕ್ಕ ಎಡಿಟಿಂಗ್ ಮಲ್ಪರೆ ಪುಣ ಎಡಿಟಿಂಗ್ ಅದು ಅಪ್ಲೋಡ್ ಮಲ್ಪರೆ ಪುರ ಆನಾಗ ಮಿನಿಮಮ್ ಹೆಂಗೆ 4 ಗಂಟೆ ಮುಡಿ ಟೈಮ್ ಬೋಡಿ ಕಾಣದ ಮಾತ ಕೆಲಸ ಅದು ಐಡು ಬೊಕ್ಕ ಎಡಿಟಿಂಗಿಗೆ ಏನು ಫುಲ್ ಬೇಡ ಒಂಜಿ 12 ಗಂಟೆ ಇರ್ದು ಹೆಂಗೆ ಸಾಧಾರಣ ಹೆಂಗೆ ಎಡಿಟಿಂಗ್ ಟೈಮ್ ಒಂಜಿ 2 ಗಂಟೆ ಬೋಡೆ ಮಿನಿಮಮ್ 2 ಗಂಟೆ ಹೆಂಗೆ ಟೈಮ್ ಬೋಡು ಈಗ ನಂಬಯರ್ ಎಡಿಟಿಂಗಿಗೆ ಯಾನು ಈತ ಟೈಮ್ ಯಾನು ಸ್ಪೆಂಡ್ ಮಲ್ಪ ಪಂಡ ಅಂಚ ದಯಪನಾಗ ನಮ್ಮ ಇಟ್ಟು ಮಸ್ತ್ ಬೇಲೆ ಉಂಡು ಆತು ಈಸಿ ಆಯ್ತು. ನಮ್ಮ ತಮ್ನೇಲ್ ಮಲ್ಪಡು ಟ್ಯಾಗ್ ಮಾಡೋಡು ಎಡಿಟಿಂಗ್ ಮಲ್ಪಡು ಎಡಿಟಿಂಗ್ ಏತು ಪೂರ ಫೀಚರ್ಸ್ ಉಂಡು ನಿಗಲೇ ಗೊತ್ತಜಿ ಯೂಟ್ಯೂಬರ್ಸ್ನಾಗಲೇ ಕೆಲವರೇ ಗೊತ್ತುಂಡೆನ್ನುವೆ ಅಂಚ ಯೂಟ್ಯೂಬ್ ಅಪ್ಲೋಡ್ ಮಲ್ಪನ ವೀಡಿಯೋ ಆತು ಈಸಿ ಆಯ್ತು. ಮಸ್ತ್ ಜನ ಎನ್ನದೇರ್ದು ಅದನ್ನಾಗ ವೀಡಿಯೋ ಮಲ್ತನಾಡು ಇಂಚಿಡು ಅಪ್ಲೋಡ್ ಮಲ್ತನಾಡು ಈತೆ ಬಂದು ಈತೆ ಮಲ್ತಂಡ ಎನ್ನ ಚಾನಲ್ ಇನ್ನಿಕ್ಕೆ ಈತ ಮಟ್ಟಡ ಬುಲ್ಲೇರ ಸಾಧ್ಯ ಇತ್ತಜಿ ಬಟ್ ಆತ ಲೆವೆಲ್ ಹತ್ತಡ ಒಂಜಿ ಹೆಜ್ಜೆ ಮಿತ್ತು ಬರೋಡು ಬಂದಾಂಡಲ ಶ್ರಮ ಬೋಡೆ ನಮಕ್ ಅಂಚ ಮಾತ ವೀಡಿಯೋದ ನಡುಟ್ಲೊಂಬೆ ನಂಜಿ ಕಲ್ಕಟ ಅಂಚ ವೀಡಿಯೋ ಸ್ಟಾರ್ಟ್ ಮಾಡ್ತೀನಿ. ಎಂಕ ದಿನ ಲಂಚನೆ ಏನು 12 ಗಂಟೆ ಇರ್ದು 2 ಗಂಟೆ ಮುಟ್ಟ ಎನ್ನ ಎಡಿಟಿಂಗ್ ದಾಪುಂಡು ಅಡೊಕ ತಮ್ನೇಲ್ ಮಲ್ಪೆ ಅಪ್ಲೋಡ್ ಪೂರ ಆನಾಗ ಅಪ್ಲೋಡು ವೀಡಿಯೋ ಆನಾಗ ಗಂಟೆ 4 ಗಂಟೆ 4:30 5 ಗಂಟೆ ಆಪುಂಡು. ಏನಕ್ಕೆ ಬಂದಾಗ ನೆಟ್ವರ್ಕ್ ಮಸ್ತ್ ಸ್ಲೋ ಉಂಡು ಎನ್ನ ಅವಲ ಮೊಬೈಲ್ 4G ಮೊಬೈಲ್ 5G ಆಂಡ ಅಂತೆ ಬೇಗ ಆಪುಂಡು ಅಂಚ ಅದು ಅಂತೆ ಇಂಟರ್ನೆಟ್ ಅಂತೆ ಸ್ಲೋನೇ ಉಂಡು ಅಂಚ ಬಲೆ ವೀಡಿಯೋ ಸ್ಟಾರ್ಟ್ ಮಾಡಿದೆ ತುಕ ಇನ್ನಿತ ವೀಡಿಯೋ ಇಂಚ ಬರ್ಪುಂಡು ಬಂದು ನಾನು ಮೊಗಲಿಗೆ ಮೀಯರೆಗೆ ಬಿಕ್ಕೇಳು ಬೆಂದೂರು ಬೆಚ್ಚದೀತೆ ಅಂಚ ಅಗಲೇನಿತ್ತೆ ಮೀಪಾಡು ಅಲ್ಲ ಎಕ್ಸಾಮ್ಲ ಬತ್ತಡು ಕೈತಾಲು ಎಕ್ಸಾಮು ಫೆಬ್ರವರಿ 4 ಸ್ಟಾರ್ಟ್ 4, 5, 6 ಅಂಚ ನಿಗಳು ಒಂಜಿ ವಿಷಯ ಒಂಜಿ ಇಂಥ ವೀಡಿಯೋ ನಿಗಳು ಪನೋಡು ಒಂಜಿ ವಿಷಯ ನಿಗಳೊಟ್ಟು ಒಂಜಿ ಶೇರ್ ಮಲ್ಪರುಂಡು ಏಪನ ಪನೋಡು ಬಂದಿನ ವಿಷಯ ಅಂಚ ಇನಿ ನಿಗಳಿಗೆ ಈ ವಿಡಿಯೋಡು ಶೇರ್ ಮಲ್ಪ ಅಂಚ ವೀಡಿಯೋನ ಫುಲ್ ತೂಲೆ ಸ್ವಲ್ಪ ಮಿಸ್ ಮಲ್ಪೊಡ್ಚಿ. ಅವಲ್ದೆ ಕದಿತ್ತಲ್ ಆಣ ತಿಂದು ಪುರಾಂಡ ಹೂವಿನ ಕೈಟು ತುಲೆ ಒಂಜಿ ಕೈಟಿ ಏನೋ ಉಂಡು ಕೊಡಂಜಿ ಕೈಟಿ ಏನೋ ಉಂಡು ತುಲೆ ನಾನಿ ಬನ್ನ ತಿಂತುಜಾ ಏಪಲ್ಲ ಬನ್ ತಿನ್ಪ ತಿಂದ ತಿಂತುಜಾ ಕೊಚ್ಚ ಬನ್ನು ಜಿಮ್ಮಿ ಕೊರಡ ಲೆಗ್ ಪರ್ರೆ ಪೇರ್ ಬೆಚ್ಚದೀತೆ ಇತ್ತಾಗಲೆಗ್ ಹಾಲು ನೀರು ದೋಸೆ ತಿಂಡೋಳು ಕಾಂಡೆ ಒರೆದಿತ್ತ ನೀರು ದೋಸೆ ಅವನು ತಿಂಡೋಳು ಬೇಗ ಎಂತ ದಾಲ ಬೊಚ್ಚಿವೆ ಬಿಸ್ಕಿಟ್ ಬುಂಡ ದಾಲ ಬೊಚ್ಚಿ ಅಂಚ ಈ ಬಿಸ್ಕಿಟನ್ನು ತಿಂದ ಆತುಂಡು ಬತ್ತದ ಬಾಲ್ವಾಡಿ ಹಿಡ್ದು ಅಂಚ ವೀಡಿಯೋ ಅಂಚ ಕಂಟಿನ್ಯೂ ಮಲ್ಪೆ ಬೊಕ್ಕ ಇತ್ತು ಒಂಚೂರು ಎಂಕ್ ಚಾರ್ಜ್ ಮಲ್ಪರು ಮೊಬೈಲ್ ಎಡಿಟಿಂಗ್ ಮಲ್ತದ ಮೊಬೈಲ್ ಚಾರ್ಜ್ ಖಾಲಿ ಅನ್ಬಾಯ್ತು ಅಂಚ ಅದು ಚಾರ್ಜ್ ಪೂರ ಆದು ಬೊಕ್ಕ ವೀಡಿಯೋ ಕಂಟಿನ್ಯೂ ಮಲ್ಪೆ ಅಲ್ಲಿಗೆ ಬೊಕ್ಕ ಎಕ್ಸಾಮ್ದಲ್ಲಂತೆ ಕಲ್ಪಾರಂಡು ಎಂಕ್ ಅಂಚ ಎಕ್ಸಾಮ್ಗೆ ಐತಲ್ ಬರ್ತಂಡ ಪ್ರಿಪೇರ್ ಮಲ್ಪೊಡು ಲಾಗ್ಲ ಆವಡು ಮಾತಲ್ಲ ಆವಡು. ಹಾಯ್ ನಮಸ್ತೆ ಮಾತೆರೆಗ್ಲ ಮನದಾನಿ ಕಾಂಡೆಡ್ದು ಇಂಚಿಯನ್ ವೀಡಿಯೋ ಬೊಕ ಕಂಟಿನ್ಯೂ ಮಲ್ತೀನಿ ಕಾಡೆ ಬೈಯಡ್ ವೀಡಿಯೋ ಮಲ್ಪರ ಆವಂದಿನಿಕ್ ಅಂಚ ಕಾಂಡಲ ಅಕ್ಕದು ಯಾನಿನಿ ತಿಂಡಿ ಪಲಾವ್ ಮಲ್ಪುಗ ಬಂದು ಇತ್ತೆ ಪಲಾವ್ ಮಲ್ತಂದುಲ್ಲೆ ಅಂಚನೆ ಪಲಾವ್ ಮಲ್ತದ ಎಂಕುಲ್ಲು ತಿಂಡಿ ತಿಂಡ ಎಂಕಲ್ನ ಹೊರತ ತಿಂದ ಆಂಡ್ ಅಂಚನೆ ಸಾನ್ನಿಧ್ಯ ಎಲ್ಲ ಸ್ಕೂಲ್ ಪೋಯ್ಲು ಧ್ರುವಿಲ ಬಾಲ್ವಾಡಿ ಪೂರ ಪೋಯಿ ಮಾತಲ್ಲ ವೀಡಿಯೋ ಎಂಕ್ ಶೇರ್ ಮಲ್ಪರ ಆತುಜಿ ಅಂಚ ಅದು ಬೊಕ್ಕ 11 ಗಂಟೆದ ಪೊರ್ತುಡು ವೀಡಿಯೋ ಮಲ್ತಂದುಲ್ಲೆ ನಾನು ಅಂಚ ಮೇರ್ಲ ಇಲ್ಲಡ್ ನೀವು ಉಲ್ಲೇರ ಅಂಚದು ಪಲಾವು
ಅರೆಗ್ ಅಂತೆ ಕೊರ್ದು ಬೊಕ ಚಾ ಮಲ್ತೀನಿ ಅರೆಗ್ ಆಡೆ ಬಯ್ಯಡ್ ಬೊಕ ವಿಡಿಯೋ ಕಂಟಿನ್ಯೂ ಮಲ್ಪುರ ಆತುಜಿ ಅಲ್ಲೆಗಂತೆ ಎಕ್ಸಾಮ್ ದ ಪೂರ ಕಲ್ಪನ ಒಂದು ಪೂರ ಇತ್ತು ನಂಚದು ಬೊಕ ಇನಿ ವಿಡಿಯೋನು ಕಂಟಿನ್ಯೂ ಮಲ್ತೀನಿ ಇನಿ ಮೇರೆಗ್ ರಜೆ ಇತ್ತುಂಡು ಎಂಕ್ ಪಂತುಜೆ ರಜೆ ಎಂದಾಲ ಅಂಚ ಇನಿ ರಜೆ ಮಲ್ದೆರ್ ಅರೆಗಂತ ನರ್ನ ಬೇಲೆ ಉಂಡು ಗೈಕೋಸ್ಕರ ಅಂಚ ಯಾರಿಗೆ ಚಾ ಮಲ್ತೀನಿ ಯಾನ್ ಕಾಂಡೆ ತಿಂಡಿ ಪಲಾವ್ ಮಲ್ದೆ ಅಂಚ ಯಾನ್ ಇಲ್ಲಾಡು ಬರ್ತೆ ಉಪ್ಪೈತ ಮಧ್ಯಾಹ್ನ ಪಲಾವೇ ತಿನ್ಪಿನ್ ಬಂದೆನ್ನಿಯೆ ಅಂಚ ಮೀರ್ ಬಂಡೀರ್ ಮಲ್ಲೆಜ್ಜಿ ಪಲಾವಿ ತಿನ್ಕ ಬಂಡೀರ್ ಅಂಚ ದಿನಿ ಮಧ್ಯಾಹ್ನಡು ಒನಸ್ಸುಗು ಪಲಾವಿ ಬಕಿತ್ತೆ ಕೋರಿ ಕನಪಂಡೇರು ಕಬಾಬ್ ಮಲ್ಪುಗಂದು ಕಾಡೆ ಎದುರುವಿ ಕಬಾಬ್ ಬೋರ್ಡ್ ಒಂದು ಮಸ್ತ್ ರಂದೊಂದಿತ್ತಿ ಅಂಗಡಿಡು ಒಂಜಿ ಕಬಾಬುಗು ರೇಟ್ 25-35 ಇಂಚ್ ಒಪ್ಪುಂಡು ಅಂಚ ಅಂಗಡಿಡು ಒಂಜಿ 2 ಪೀಸ್ ಕಬಾಬ್ ಕಂದದು ಒಂಜಿ 4-5 ಪೀಸ್ ಕಂತುನಲ್ಲ ನಮ್ಮ ಒಂಜಿ 150 ರೂಪಾಯಿ ಕೊರೊಡಿ ಅಂಚ ಅದು ಇಲ್ಲಡು 1 kg ಕಬಾಬು 1 kg ಮಲ್ತು ಬುಡ್ಕ ಬಂದು ಮಸ್ತ್ ದಿನ ಅಂಡ್ ಕಬಾಬು ಪೂರ ತಿನ್ನಂದೆ ಬೊಕ್ಕ ಕೋರಿ ದಾಲ ಮಲ್ತಂಡ ಬೊಕ ಒರಿಂಡ ನೆಕ್ಸ್ಟ್ ಡೇ ಎಂಗ್ಲು ತಿನ್ಪುಜೆ ಗುರುವಾರ ಅಂಚ ಅದು ಕಬಾಬ್ ಮಲ್ಪುಗ ಬಂಡೇನ ಮೀರು ಪೋತೇರು ಕಬಾಬ್ ಕಂಡ್ರೆಗ್ ಒಂದು ಕೋರಿ ಕಂಡ್ರೆಗ್ ಮಸಾಲ ಪೂರ ಇಲ್ಲದನೆ ಅಂಗಡಿದ ಪೂರ ಮಸಾಲ ಕಬಾಬ್ ಮಲ್ಪುಜಿಯಾನ ನೀಗಲೇ ಗೊತ್ತುಂಡು ಹರಿಯಾಳಿ ಚಿಕನ್ ಕಬಾಬ್ ದಲ್ಕ ಎನ್ನ ಒಂಜಿ ಕಬಾಬ್ ಯಾನ್ ವಿನಿ ವಿಟಮಿನ್ ಸೊಪ್ಪು ಉಂಡತ ಐತನಿ ಒಂಜಿ ಆಯ್ಕಡ್ ಕಬಾಬ್ ಮಲ್ಪುನಿ ಯಾನು ಕೊತ್ತಂಬರಿ ಸೊಪ್ಪು ಪುದೀನ ಸೊಪ್ಪು ಆಡ್ಲ ಮಲ್ಪಲಿ ಯಾನಿನಿ ವಿಟಮಿನ್ ಸೊಪ್ಪುದ ಕಬಾಬ್ ಮಲ್ತೊಂದುಲ್ಲೆ ಅಂಚ ಅಂತೆ ಹೆಲ್ತಿ ಆದು ಕೆಲವೊಂಜಿ ಫುಡ್ ನಮ್ಮ ಮಿಕ್ಸ್ ಆದು ತಿಂದ ಲಾಯ್ಕ್ ಆಪಣಿಂದು ಕೋರಿ ಅಂತೂ ಹೆಲ್ತಿ ಅದು ಉಪ್ಪುಜಿ ಬಟ್ ನಮ್ಮ ತಿನ್ನಗಾಣಲಂತೆ ಪಾಡ್ನಂಚಿನ ಇಂಗ್ರೀಡಿಯೆಂಟ್ಸ್ ಅಂತೆ ಹೆಲ್ತಿ ಅದು ಉಪ್ಪೊಡು ಬಂದು ಅಂಚ ಅದು ಎಫೆಕ್ಟ್ ಬೋರುಜಿ ಬಂದು ಅಂಚ ನಿಗಲಿಗೆ ಒಂಜಿ ಪಂತೆ ಒಂಜಿ ವಿಷಯ ನಿಗಲೊಟ್ಟಗು ಶೇರ್ ಮಲ್ಪೊಡು ಬಂದು ದಾದನ್ನಗ ಯಾನಿತೆ ಯೂಟ್ಯೂಬ್ ಅಂತೂ ಮಲ್ತೊಂದುಲ್ಲೆ ಏನ ಯೂಟ್ಯೂಬ್ದ ಜರ್ನಿ ಅಂತೂ 1 ವರ್ಷ ಬತ್ತುಂಡು ಈ ಚಾನಲ್ ಅಂಚ ಇಂಚನೆ ಇಪ್ಪರೆ ಆಪುಜಿ ಯೂಟ್ಯೂಬ್ದ ಜರ್ನಿ ದೊಟ್ಟಗು ಎಂಕ್ ಎನ್ನನೆ ಒಂಜಿ ಬೇಲೆ ಶುರು ಮಲ್ಪೊಡು ಯಾನೊಂಜಿ ಒರಿಯಲಕ್ಕ ಬೆನೋಡು ಅಣ್ಣ ಪಿದೈ ಪೋದು ಬೆಂಡ್ರೆ ಆಪುಜಿ ನಿಗ್ಲೆ ಗೊತ್ತುಂಡು ಎನ್ನ ಅವಸ್ಥೆ ಎನ್ನ ವಿಡಿಯೋ ಈತು ವರ್ಷ ಈ ಸಮಯದಿಂಚಿ ವಾಚ್ ಮಲ್ಪುನಾಗಲೆಗ್ ಗೊತ್ತಿಪ್ಪು ಅಂಚ ಯಾನು ಒಂಜಿ ಬೇಲೆನ ಪತ್ತೋಡು ಒಂಜಿ ಬೇಲೆ ಕಲ್ಪೋಡು ಬಂದು ಅಂಚ ಇಲ್ಲಡೆ ಒಂಜಿ ಬೇಲೆ ಕಲ್ಪೋಡು ಬಂದು ದಾದನ್ನಗ ನಾನು ಇತ್ತಂಜಿ ವೀಡಿಯೋ ಬರೋದುಂತುಲೆ ಅವೆನ್ ತೂಲೆ ಅವೆನ್ ತೂಯಿ ಬೊಕ್ಕ ಕಂಟಿನ್ಯೂ ಮಲ್ಪೆ ಐಡ್ ಬೊಕ್ಕ ನಿಗಲೆಗ್ ಪನ್ಪೆನೆ ಒಂಜಿ ಬೆದ್ರದ ವಿನಾಯಕ ಎಂಟರ್ಪ್ರೈಸಸ್ ಅವಳು ಉಷಾ ಒಂದು ತೂಯ ಮಿಷಿನ್ ಬಾರಿ ಲಾಯ್ಕೊಂಡು ಮತ್ತೆ ಒಂದೇನೆ ಪರ್ಚೇಸ್ ಮಾಡ್ಕೊಂಡು ಬಂದು ಯಾನಿನಿ ಮಿಷಿನ್ಗೆ ತಂದೆ ಬುಡಿಯ ಉಷಾ ತಗನ್ನ ಅಂಚಾಯ್ ತೊಟ್ಟಗು ಇನ್ನು ಮಾತ್ರ ಸೆಟ್ಟು ಕೊಡ್ತೀರು ನಿಗಳಿಗೆ ಇಲ್ಲ ಬೋದು ಅಂತಷ್ಟು ಮುಂಚಿನ ಕೊಡ್ತೀರು ನೀರು ಬೈಚೇರು ನೀರು ಬತ್ತಿದ ಎಕ್ಕ ಮಿಷಿನ್ ಪಸಂದ್ ಹೋಗ್ಬೋದು
ತೂಯರತ್ತೆ ಈ ಒಂಜಿ ವಿಡಿಯೋನು ಯಾನ್ ಟೈಲರಿಂಗ್ ಕಲ್ಪೋಡು ಪಂದ್ ಮಿಷಿನ್ಗೆ ತಂದೆ. ಈ ಮಿಷಿನ್ಗೆ ತಂದು ಸಾಧಾರಣ 1-2 ತಿಂಗಳು ಅಣ್ಣಿಗಲೊಟ್ಟಿಗೂ ಶೇರ್ ಮಲ್ದಜಿ ಅಂತ ಇಕರ ಬರ್ಕ ಜಾಸ್ತಿ ಆಯ್ತು ಸೌಂಡ್ ಅಣಿ ಯಾನ್ ಪಾತೆರ ನಿಗಲಿಗೆ ಏನುಚ್ಚಿ ಯಾನ್ ಉಲೈ ಬತ್ತೆ ದಯ ಪಂಡ ಪಿದೈಡ್ ಯಾನ್ ಪಾತೆರ್ನ ನಿಗಲಿಕ್ಕೆ ಏನುಜಿ ಜಾಸ್ತಿ ಈ ಪಕ್ಷಿದನೇ ಚಿವು ಬಂದು ಅಂಚೆ ಯಾನ್ ಮಿಷಿನ್ಗೆ ತಂದೆ. ಯಾನ್ ಟೈಲರಿಂಗ್ ಕ್ಲಾಸ್ ನನ್ನ ಪೋವೋಡು ಟೈಲರಿಂಗ್ ಕಲ್ಪೋಡು ಎಂಕುಲ ಒಂಜಿ ಎನ್ನನಂಜಿ ಉದ್ಯೋಗ ಪಂದ ಆಪುಂಡು. ಅಂಚನೆ ನನ್ನ ಜೋಕುಲು ಮಲ್ಲ ಅನ್ನಗ ನಮ್ಮ ಜೋಕುಲ್ನ ಎಜುಕೇಷನ್ ಪೂರ ಬರ್ನಗ ಜಾಸ್ತಿ ಆದ ನಮಕ್ ಈ ಒಂಜಿ ಫೈನಾನ್ಷಿಯಲ್ ಪ್ರಾಬ್ಲಮ್ ಬರ್ಪುಂಡು. ಅದಾಗ ನಮ್ಮ ಅದಗಲ ಯಾನ್ ಇಂಚನೆ ಪರ ಆಪುಜಿ ಯೂಟ್ಯೂಬ್ನೇ ನಂಬೊಂದು ಕುಲ್ಲರ ಆಪುಜಿಂಕ್ ಯೂಟ್ಯೂಬ್ ದೊಟ್ಟುಗು ಯಾನ್ಲ ಒಂಜಿ ಟೈಲರಿಂಗ್ ಮಲ್ತದ ಒಂಜಿ ನಲೈನ್ ಬ್ಲೌಸ್ ಪೊಲ್ಲುದು ಮಲ್ಪೊಡು ಪಂದೊಂಜಿ ಆಸೆ. ಅಂಚ ನಮೊಂಜಿ ಕಲ್ಪೋಡು ಪಂದಾಂಡ ನಮಕ್ ಮೋಟಿವೇಟ್ ಈ ಒಂಜಿ ಮಲ್ಪುಲ ಪಂದ್ ಎಂಕ್ ಏರ್ಲ ಪನ್ಪಿನಗುಲು ಇಜ್ಜೆರ್ ಆಂಡ ಎನ್ನ ಕಂಡನಿಗ್ ಇತ್ತೆ ದುಂಬುಡು ದಿಂಚಿಲ ಎನ್ನಡ ಪನಂದಿತ್ತೆರ್ ಈ ಟೈಲರಿಂಗ್ ಮಲ್ಪೊಡು, ಈ ಟೈಲರಿಂಗ್ ಕಲ್ಪೊಡು ಸತ್ಯ ಪನ್ಪೆಂಗ್ ಟೈಲರಿಂಗ್ ಎಂಕ್ ನಿಜವಾದಲ ಎಂಕ್ ಮನಸ್ಸು ಪನ್ಪಿನನೆ ಇತ್ತುಜಿ ಟೈಲರಿಂಗ್ ಕಲ್ಪೋಡು ಪಂದ್ ಟೈಲರಿಂಗ್ ಕಲ್ಪೆ ಬಂದ್ಲ ಎಂಕ್ ಮನಸ್ಸು ಇತ್ತುಜಿ. ಬೊಕ ದಾದನ್ನಗ ಯಾನ್ ಸೀರೆ ಬೊಕ ಅಂಗಿ ಯಾನ್ ಜಾಸ್ತಿ ಅದ ಡ್ರೆಸ್ಗೆ ತೊನ್ಪಿನಿ ಅವಲ ಆನ್ಲೈನ್ ದಿಂಚೆಗೆ ತನ್ಪೆ. ಆಂಡ್ ಯಾನ್ ಸೀರೆ ಯಾನ್ ಮಸ್ತ್ ಕಮ್ಮಿ ಯಾನ್ ಸೀರೆ ಮದ್ಮೆ ಆಯಿ ಬೊಕ್ಕ ಒಂಜಿ ನಿಗುಲ್ ಪಂಡ ನಂಬಯ್ಯರ್ ಮದ್ಮೆ ಆಯಿ ಬೊಕ್ಕ ಯಾನ್ ಒಂಜಿ ಸಾಧಾರಣ ಒಂಜಿ 4-5 ಸೀರೆನ ದಾದನಗೆ ತಂದೆ ಮದ್ಮೆ ಆಯಿ ಬೊಕ್ಕ ಅವಲ ಬೊಕ್ಕಡತ್ ಒಯ್ಕಂಡಲ ಒಂಜಿ ಫಂಕ್ಷನ್ಗ ಇಂಚ ಗೆತೊಂದೆ ಯಾನ್ ಸೀರೆ. ಅಂಚ ಬೇತೆ ಪೊಣ್ಣುಲ ಆತಂಡ ಇದೊಡ್ದೊಂಜಿ 20-30 ಸೀರೆಗೆ ತಂದು ಬಿರ್ದಾನೆ ಆಂಡ ಯಾನ್ ಸೀರೆಗೆ ಕಾಸು ಪಾಡ್ದುಜಿ ದಯಪನ್ನಗ ಸೀರೆಗೆ ತೊನೋಡು ಕೂಡ ಬ್ಲೌಸ್ ಪುಲ್ಲ ಅವ್ರೆ ಒಂಜಿ 500 ರೂಪಾಯಿ ಕೊರಡು ಆಯ್ಕೆ ಇತ್ತಿನ ಸೀರೆನೆ ಪಾಡ್ದು ಇನಿ ಮುಟ್ಟಗ ಉಲ್ಲೆ ಎಂಕ ಒಂಚ ಪಂಡ್ರೆಗೆ ಎಂಕ್ ದಾಲ ಬೇಜಾರಿಜ್ಜಿ ದಯಪನ್ನಗ ನಮ್ಮ ಇತ್ತಿನಾತ್ ಡ್ರೆಸ್ ಅಂಗಿ ಕುಂಟು ಕೆಲವೆಲೆಗ್ ಬಾರಿ ಮರ್ಲು ಹೊರ ಪಾಡಿನ ಬೊಕ್ಕರ ಪಾಡುಜೆರ್ ಅಗಲೆ ಒಂಜಿ ಶೋಕಿ ಪಂದ್ ದಯಪನ್ನಗ ಅಗಲು ಸ್ಟ್ಯಾಂಡರ್ಡ್ ಮೇಂಟೈನ್ ಮಲ್ಪೊಡು ಹೊರ ಪಾಡಿನ ಡ್ರೆಸ್ ಬೊಕ್ಕರ ಪಾಡ್ರೆ ಅಗಲೆ ದೇವ್ರ ಆತೆ ಕೊರ್ದುಪ್ಪೆರ್ ಡ್ರೆಸ್ ಅಂಗಿ ಕೊಂಟು ಮಾತ ಪೊಲ್ಲರಿಗ್ ಆತೆ ಆಗಲೇ ಕೊರ್ದುಪ್ಪೆರ್. ಆಂಡ ನಮ್ಮ ಬಂಗದಗುಲು ನಮ್ಮ ಹಾಸಿಗೆ ಎತ್ತಿನಾತ ಕಾರ್ ನೀಡೋಡು ಪನ್ಪಿನ ಎಂಕ್ ಇನಿ ಆತ್ ದುಂಬುಡು ದಿಂಚಿಲ ಉಂಡು ಹಾಸಿಗೆ ಎತ್ತಿನಾತೆ ನಮ್ಮ ಕಾರ್ ನೀಡೋಡು ಬಂದು ಅಂಚ ಜಾಸ್ತಿ ನೀಡ್ರೆ ಪಂಡ ಬಾರಿ ಬಂಗ ಬೂರುಂಡು ಜೀವನಡು. ಅಂಚ ಯಾನ್ ಸೀರೆಗೆ ಯಾನ್ ಆತ ಇನ್ವೆಸ್ಟ್ ಮಲ್ದಜಿ ಕಾಸು ಸೀರೆಗೆ ತನರೆ ಡ್ರೆಸ್ ಅಂಡಲ ಒಂಜಿ ಗೆತಂದೆ ಅಲ್ಲಿ ಇತ್ತೆಂತ ಡ್ರೆಸ್ಗೆ ಎಪ್ಪುನೆಲ್ಲ ಕಮ್ಮಿ ಆತಂಡೆ ಇತ್ತೆಂಚೂರು ಸಪುರ ಆತೆ ದುಮ್ಮಂತೆ ತೋರೆತೆ ಅದಾಗ ಎಂಕ ಡ್ರೆಸ್ ಬೋಡಿತ್ತುಂಡು ಇತ್ತೆ ಸಪುರ ಆರೆ ಪೋದು ಯಾನ್ ಕೆಲವೊಂಜಿ ಇನ್ನ ದುಂಬುದ ಡ್ರೆಸ್ನು ಅಂತೆ ಫಿಟ್ಟಿಂಗ್ ಒಂತೆ ಮಲ್ತದೆ ಯಾನ್ ಪಾಡೊಂದುಲ್ಲೆ. ಅಂಚ ಯಾನ್ ಟೈಲರಿಂಗ್ ಕಲ್ಪೋಡು ಪಂದ್ ಎನ್ನಿನಿ ಏಪ ಪನ್ನಗ ರೀಸೆಂಟ್ ಯಾನ್ ಎನ್ನಿನಿ ಯಾನ್ ಇತ್ತೆ ದಾದನಗ ಗೃಹಿಣಿ ಆಯ್ನಲೆಗ್ ಒಂಜಿ ಇಲ್ಲಡ್ ಮಿಷಿನ್ ಬೋಡಿ ಆಲ್ ಕಲ್ಪೋಡೆ ದಾಯಪನ ಆಲೆ ಪಿದೇ ಪೋದು ಬೆಂಡ್ರೆ ಆಪುಜಿ ಜೋಕುಲ್ನ ಭವಿಷ್ಯ ಇನಿ ಕಲ್ತಿನ ನಮ್ಮೊಂಜಿ 10 ವರ್ಷದ ಬೊಕ್ಕ ಐತ ವ್ಯಾಲ್ಯೂ ಅಂತ ಜಾಸ್ತಿ ಆಪುಂಡು ಒಂಜಿ ಟೈಲರಿಂಗ್ ಕಲ್ಪುನಿರ್ದು ಐಕೆ ಯಾನ್ ಎನ್ನ ಯೂಟ್ಯೂಬ್ ಎತ್ತೋ ಜನ ಪೊಂಜೋನಗಳು ಗೃಹಿಣಿನಗಳು ಉಲ್ಲೇರಿ ನಿಗಲೆಗ್ಲ ಯಾನ್ ಅವೇ ಪನ್ಪಿನಿ ಮಿಷಿನ್ ಕನತ್ತದ ನಿಗುಲ್ಲ ಒಂಜಿ ಟೈಲರಿಂಗ್ ಇನಿ ಕಲ್ತರಡ ನಿಗಲೆಗ್ ಒಂಜಿ ವರ್ಷ ನಿಗುಲ್ ಲಾಯ್ ಕಲ್ಪೋಡೆ ಆಪುಂಡು ಯಾನ್ಲ ಇತ್ತೆ ದಾಲ ಗೆತ್ತೊಂದು 1-2 ತಿಂಗೋಲ ಆಂಡ್ ಯಾನ್ ದಾದನಗ ಒಂತೆ ಫಿಟ್ಟಿಂಗ್ಸ್ ಮಾತ ಕಲ್ತಂದುಲ್ಲೆ ಬುಂಡೆ ಎಂಕ್ ಇನಿ ಮುಟ್ಟಲ ಕ್ಲಾಸ್ ಪನ್ಪಿನ ತಿಕ್ಕದಜಿ ಮಸ್ತ್ ಬೇಜಾರಾಂಡ್ ಕ್ಲಾಸ್ ನಾಡೊಂದು ಪೋಯೆ ಮಸ್ತ್ ಕಡೆಕ್ ಬೆಳ್ಮನ್ನಗ ಪೋಯೆ ಅಂಚಿ ಕೊಡ್ಡೆಡ್ಕದ ಅಂಚಿ ಪೂರ ಪೋಯೆ ಏನೊಂದು ಮಸ್ತ್ ಬೇಜಾರಾಂಡ್ ಎನ್ನ ಒಂಜಿ ಯಾನ್ ಒಂಜಿ ಮಲ್ಪುನಂಚಿನ ಒಂಜಿ ನೆಕ್ ಎಂಕ್ ಒಲ್ಪಲ ತಿಕ್ಕಜಾದ ಒಂಜಿ ಕಲ್ಪವನಗುಲು ಬಂದು ಬೇಜಾರಾಂಡ್. ಅಂಚ ಸೂಜಿ ನೂಲು ಪಾಡ್ರೆಗ್ಲ ಯಾನ್ ಎರಡಲ ಕೇಂದುಜಿ ಸೂಜಿ ನೂಲು ಪಾಡ್ನಲ ಯಾನ್ ಯೂಟ್ಯೂಬ್ಡೆ ಕ್ಲಾಸ್ ಕೆಲವೊಂಜಿ ತೂದು ಯೂಟ್ಯೂಬ್ಡೆ ಸೂಜಿ ನೂಲು ಪಾಡ್ನೆಂಚ ಒವೆನೆ ಎಂಚ ಮಲ್ಪೊಡು ಪೂರಲ ಯಾನ್ ಯೂಟ್ಯೂಬ್ಡು ಕಲ್ತೆ. ಅಂಚನೆ ಇತ್ತೆ ಯಾನ್ ಫಿಟ್ಟಿಂಗ್ಸ್ ಪೂರ ಲಾಯ್ಕ್ ಮಲ್ತನಲ್ಲೆ ಎನ್ನ ಕಂಡನಿನ ಎನ್ನ ಡ್ರೆಸ್ ಕೆಲವೊಂಜಿ ಡ್ರೆಸ್ ಫಿಟ್ಟಿಂಗ್ ಮಲ್ಪರಿತ್ತನು ಕೆಲವೊಂಜಿ ಜೋಕುಲ್ನ ಪ್ಯಾಂಟ್ ಮಾತ ಡ್ರೆಸ್ ಮಾತ ಪರಿದಿನ ಮಾತ ಸ್ಟಿಚ್ ಮಲ್ತನುಲ್ಲೆ ಮಾತಲ ಕರೆಕ್ಟ್ ಆದಿತ್ತೆ ದೇವರ ದಯಟ್ ಮಲ್ತನುಲ್ಲೆ. ಅಂಚನೆ ಯಾನ್ ನಿಗಳ್ಡಲ ಅವ್ವೆ ಪನ್ಪಿನಿ ಗೃಹಿಣಿನಗಲೆಗ್ ನಮ್ಮ ಪೊಂಜೋನಗುಲು ಜೋಕುಲು ಇತ್ತದು ಪುನಃ ಪೊಂಜೋನಗಲೆ ಪನ್ಪಿನಿ ಜೋಕುಲು ಇತ್ತಿನಗಲೆಗ್ ಈ ಜೋಕುಲೇನ್ ಬುಡ್ದು ಪಿದೇ ಪೋದು ಬೆನ್ನರೆ ಆವಂದಿನ ಎತೋ ಜನ ಗೃಹಿಣಿನಗುಲು ಎನ್ಲಕ್ಕನೆ ಅಗಲೆ ಪನ್ಪಿನಿ ಯಾನ್
ನಿಗಲ್ನನೆ ಒಂಜಿ ಸ್ಟ್ಯಾಂಡರ್ಡ್ ನಿಗಲ್ನನೆ ಒಂಜಿ ಕಾರ್ದ ಮಿತ್ ಒಂತೋಡು ಪಂದಾಂಡ ಐಕಿ ಒಂಜಿ ಟೈಲರಿಂಗ್ ಪನ್ಪಿನ ಬಾರಿ ಎಡ್ಡೆ ಒಂಜಿ ಪ್ಲಾಟ್ಫಾರ್ಮ್ ಟೈಲರಿಂಗ್ ಪನ್ಪಿನ ಒಂಜಿ ನಮಕೊಂಜಿ ಉದ್ಯೋಗ ಬಾರಿ ಎಡ್ಡೆ ಇನಿ ನಮ್ಮ ಕಲ್ತಿನ 10-15 ವರ್ಷ ಆಯ್ಬೇಕಾಯ್ತ ವ್ಯಾಲ್ಯೂ ಜಾಸ್ತಿ ಆಪುಂಡು ಉಂದಿಯಾನು ಒಂಜಿ ಟೈಲರಿಂಗ್ ಮಲ್ಪುನ ಒಂಜಿ ಪೊಂಜವೆಂಕ್ ಮೋಟಿವೇಟ್ ಮಲ್ತಿನಿ ಮಾತ ಟೈಲರಿಂಗ್ ದ ಪೊಂಜೊನಗುಲು ಮೋಟಿವೇಟ್ ಮಲ್ಪುಜೆರ್ ಕೆಲವೊಂಜಿ ಪೊಂಜೊನಗುಲು ದಾದ ಅನ್ಪಿನ ಪನ್ನಗ ಐಕ್ ತಾಳ್ಮೆ ಬೋಡು ಐಕ್ ಪೇಷನ್ಸ್ ಬೋಡು ಒಂಜ ವಿಂಜ ವಾತ್ ಬಂಗೊಂಡು ಈತ್ ಬಂಗೊಂಡು ಬಂಗ ಮಾತ ಇಟ್ಲಂಡು ಮಾತ ಉದ್ಯೋಗಲ ಬಂಗನೆ ಸುರುಕು ಕಲ್ಪನ ಮುಟ್ಟ ಮಾತ್ರ ಬಂಗ ಬೊಕ ನಮಕ್ ಅವು ಸುಲಭ ಆಪುಂಡು ನಮ್ಮ ನಮ್ಮ ಒಂಜಿ ಕಲ್ಪಡೆ ಪಂದ್ ಛಲ ಇತ್ತಂಡು ಪನ್ಪುನಗಲೆಗ್ ಅವು ಸುಲಭ ಆಪುಂಡೆ ಅಂಚ ನಮ್ಮ ಜೀವನಡ್ ನಮಕೊಂಜಿ ಮೋಟಿವೇಶನ್ ಮಲ್ಪುನ ಮಸ್ತ್ ಕಮ್ಮಿ ಅವಿ ಏರ್ಲ ಉದ್ಧಾರ ಆವಡು ಏರ್ಲ ಕುಡರೆ ಉದ್ಧಾರ ಆವಡೆಂದು ತೂಪಿನ ಬಾರಿ ಕಮ್ಮಿ ಬೆರಳಿನಿಕ್ಕೆದ ಜನಕ್ಕುಲು ಅಂಚ ಎಂಕ್ ಒಂಜಿ ಟೈಲರಿಂಗ್ ಕಲ್ಪುನ ಕಲ್ದಿನಾರ್ ಅದನ್ನೊಂಜಿ ಸ್ಟೋರಿ ಪಂಡೇರ ಏನಡ ನಮ್ಮ ಊರ್ದಾರೆ ಆರು ಪಂಡೇರ ಏನಡ ಎಂಚನ ಆರು ಏಪ ಸುರು ಮಲ್ತಿನಿ ಆರು ಎಂಚ ಸುರು ಮಲ್ತಿರು ಇನಿ ಕಾನಗ ಅದಕ್ಕೆ ಏತಾರೆಗ ಐಟ್ ಒಂಜಿ ಒಂದುಂಡು ಏತ್ ಹೆಲ್ಪ್ ಆಂಡ್ ಆರು ಇಲ್ಲುಲ ಮೇಂಟೈನ್ ಮಲ್ತೊಂದು ಜೋಕುಲೆಲ್ಲ ಮೇಂಟೈನ್ ಮಲ್ತೊಂದು ಈ ಒಂಜಿ ಉದ್ಯೋಗಡ್ಲ ಪತ್ತದು ಮಸ್ತ್ ಆರು ಮಲ್ತಿರ್ಗೆ ಅಂಚ ಎಂಕ್ ಆರು ಮಸ್ತ್ ಬಣ್ಣ ಮಸ್ತ್ ಮೋಟಿವೇಶನ್ ಮಲ್ತಿರು ಅಂಚ ಎನ್ನ ಜೀವನಡ್ಲ ಎಂಕ್ ಕುಡರಿ ಮೋಟಿವೇಶನ್ ಮಲ್ಪುನ ತಿಕ್ಕಂಡ ಎಂಕುಲು ಒಂಜಿ ಆಪುಂಡು ಎಂಕ್ಲೆಗ್ ಅಂಚ ಮೋಟಿವೇಶನ್ ಮಲ್ಪುನ ಜನಕುಲು ತಿಕ್ಕುನು ಏಪು ಮನ್ನಗ ಈ ಒಂಜಿ ದೇವೇರ್ನ ದಯ ಇತ್ತಂಡ ಮಾತ್ರ ದಯ ಪಂಡ ಅಗುಲಂತರ ನಮಕ್ ದೇವೇರ್ ಇತ್ತಿಲಕ್ಕನೆ ಈ ಒಂಜಿ ಮೋಟಿವೇಶನ್ ಮಲ್ಪಿರ್ತಲೆ ಅಗುಲು ದೇವೇರ್ನ ಅಗ್ಲೇನ್ ಕಡಪೊಡ್ನಿಗೆ ಆಯ್ಗೊಂಚೂರು ಬುದ್ಧಿ ಪನ್ಲ ಆಯ್ಗೊಂಜಿ ದುಂಬರ್ಪಲ ಬಂದ್ ದೇವೇರ್ ಒಂಜಿ ಮನುಷ್ಯನ ಸ್ವರೂಪ ಪನ್ಪಿರತಿ ಅಂಚ ಅಗುಲು ಮಾತ ಯಾನ್ ಎನ್ನುನಂಚ ಬೊಕ ಮಾತೆರ್ಲ ಅಂಚ ಎನ್ನುವೆರಂದು ದಾಲ ಹಿಂಗ್ ಗೊತ್ತುಜಿ ಅಂಚ ಯಾನ್ ಟೈಲರಿಂಗ್ ಕಲ್ಪೊಡಿ ಅಲ್ಲೊಂಜಿ ಇನಿ ಇತ್ತೆ ಕಟ್ಟಿಂಗ್ಸ್ ಮತ್ತೆ ಹೆಂಗೆ ಕರೆಕ್ಟ್ ಅದು ಗೊತ್ತುಜಿ ಅಂಚ ಅದು ಸ್ಟಿಚಿಂಗ್ ಅನ್ನ ಗೊತ್ತುನು ಕಟ್ಟಿಂಗ್ ನಮ್ಮ ಕೈ ಜಾಸ್ತಿ ಗೊತ್ತಿಪ್ಪೊಡು ಕಟ್ಟಿಂಗ್ ಗೊತ್ತಿತ್ತಂಡ ಮಾತ್ರ ಲಾಯ್ಕ್ ಸ್ಟಿಚಿಂಗ್ಲ ಮಲ್ಪರ ಆಪುಂಡು ಒಟ್ರಾಸಿ ಕಟ್ಟಿಂಗ್ ಮಲ್ತಂಡ ಕುಂಟು ಪೋಪುಂಡು ಅಂಚ ಅದು ಕಟ್ಟಿಂಗ್ ಕ್ಲಾಸ್ ಎಂಕ್ ದೇವಿಯರ್ನ ಆಧಾರ ಎನ್ನ ಗುರು ರಾಘವೇಂದ್ರ ಸ್ವಾಮಿನ ಆಧಾರ ಇಂದು ಪನ್ಪೇನು ಅಂಚ ಕಟ್ಟಿಂಗ್ ಕ್ಲಾಸ್ ಎಂಕ್ ಓಲ್ಲ ಇಜ್ಜಿ ಇಂದು ಪನ್ನಾಗ ರೀಸೆಂಟ್ ಆದ್ ನಮ್ಮನೆ ಊರುಡು ಕಟ್ಟಿಂಗ್ ಕ್ಲಾಸ್ ಸ್ಟಾರ್ಟ್ ಆವರೆಗ್ ಅಂಚ ಟ್ರಸ್ಟ್ ಅಲ್ಪ ಜಾರಿಗೆ ಕಟ್ಟಿಡು ಅಂಚ ಒಂಜಿ ಗೌರ್ಮೆಂಟ್ ಸ್ಕೀಮ್ ಆ ಟೈಮ್ ತಿಕ್ಕೊಂಡು ನಮಕ್ ಅಂಚ ಅದು ಅವಳು ಸುರು ಮಲ್ಪೇನು ಪಂತೇರು ಮಸ್ತ್ ಖುಷಿ ಆಣೆಂಕ್ಲ ಆಯ್ಕೆ ಎಲ್ಲೇ ಪೋರೆಂಡು ಎಂಕ್ ಆಯ್ಕೆ ಎಲ್ಲೇ ಪೋದು ರಿಜಿಸ್ಟ್ರೇಷನ್ ಮಲ್ತದ ಯಾನು ಶನಿವಾರ ಐತಾರ ಅವಳು ಕ್ಲಾಸ್ ಜಾಯಿನ್ ಆವಡ್ ಬಂದುಲ್ಲ ನಿಗಲಿನ ಮಾತೆರ್ನಲ ಎಂಕ್ ಆಶೀರ್ವಾದ ಬೋಡು ದಯಪನ್ನಗ ಪ್ರತಿ ಒಂಜಿ ಜನಕುಲ್ಲ ಕುಡರಿ ಎಡ್ಡೆ ಆವಡಿಂದು ತೂಪಿನಗಳು ಬಾರಿ ಕಮ್ಮಿ ಅವೆ ಮಾತೆರ್ಲ ಆ ಒಂಜಿ ವ್ಯಕ್ತಿತ್ವ ಉಪ್ಪುಜೆರ್ ಒರಿ ಎಡ್ಡೆ ಆವಡ್ ಬಂದು ಏತೋ ಜನ ಎನ್ನುವೆರ್ ಆಂಡ ಕುಡೊಂಜಿ ದಾದನಗ ಏತೋ ಜನ ಎಡ್ಡೆ ಆವರೆ ಬಲ್ಲಿಂದ್ಲ ಎನ್ನುವೆರ್ ಆಂಡ ನಮಕ್ ಎಡ್ಡೆಂದಿನಗುಲು ಎಡ್ಡೆ ಆವಡೆನ್ ಪಂಡಿ ಅವು ಖಂಡಿತವಾದ್ಲ ಎಡ್ಡೆ ಆಪುನ್ಗೆ ಅಂಚದು ನಿಗಲು ಎಂಕ್ ಸಪೋರ್ಟ್ ಮಲ್ಪುನಗುಲು ಕೆಲವೊಂದು ಜನ ಎಂಕ್ ಎಡ್ಡೆ ಆವಡೆ ಪಂದೆ ಎನ್ನೊಂದು ಉಲ್ಲರು ನಂಗೆ ಗೊತ್ತುಡು ಅಂಚ ಅದು ಎನ್ನ ಈ ಒಂಜಿ ಹೊಸಾತ್ ಒಂಜಿ ಜರ್ನಿ ಈ ವರ್ಷದ ಅಂಚ ನೆಕ್ಕಲ ಒಂಜಿ ನಿಗಲು ಸಪೋರ್ಟ್ ಕೊರ್ಲೆ ಎನ್ನ ಯೂಟ್ಯೂಬ್ ಬೋಡಿ ಯಾನು ವೀಡಿಯೋ ಪಾಡುವೆ ಅತ್ತಂದೆ ಆ ಯೂಟ್ಯೂಬ್ದ ಪೇಮೆಂಟ್ ಎಂಕ್ ಏಪ ಬರ್ಪುಂಡು ಅತಿ ಏತ್ ಬರ್ಪುಂಡು ಹೆಂಗೆ ಗೊತ್ತುಜ್ಜಿ ಒಂದು ಮಾತ ದೇವೇರ್ನ ಮಿತ್ ದಯಪನ್ನಾಗ ಯೂಟ್ಯೂಬ್ಡು ನಮಕೊಂಜಿ 4 ಕಾಸು ತಿಕ್ಕೊಡು ಬಂದಾಂಡಲ ಆತೆ ಬಂಗ ಉಂಡು ಆತೆ ನಮಕ್ ಈ ಒಂಜಿ ಅದೃಷ್ಟ ಪನ್ಪಿನಲ ಬೋಡು ಏತೋ ಜನ ಯೂಟ್ಯೂಬರ್ಸ್ ನಗಲೆನ್ ತೋಂದುಲ್ಲೆ 2-3 ವರ್ಷದಿಂಚಿ ಯೂಟ್ಯೂಬ್ ಮಲ್ಪುವೆರ್ ಪಾಪ ಆಗ್ಲೆಗ್ ಇನಿ ಮುಟ್ಟಲ್ಲ ₹1 ಲಾಭ ಕಾಸು ಪನ್ಪಿನ ತಿಕ್ಕದುಜ್ಜಿ ಆಂಡ ಎಂಕ್ ತಿಕ್ಕೊಂಡು ಇಜ್ಜೆ ಎಂಕ್ಲ ಗೊತ್ತುಜ್ಜಿ ಅದಕ್ಕೋಸ್ಕರ ಈ ಒಂಜಿ ಪ್ಲಾಟ್ಫಾರ್ಮ್ನೆ ನಂಬರ್ ಆಪುಜಿ ಆಂಡ ಯೂಟ್ಯೂಬ್ಲ ಆತಿ ವರ್ಷ ಪೋಯ್ಲಕ್ಕನೆ ಐತ ಒಂಜಿ ಯೂಟ್ಯೂಬ್ ಒಂಜಿ ಎಡ್ಡೆ ವ್ಯಾಲ್ಯೂ ಬರ್ಪುಂಡು ವರ್ಷ ಜಾಸ್ತಿ ಆಯ್ಲಕ್ಕನೆ ಅಂಚದು ಎಂಕಲ ದಾಲ ಐಟ್ ಪೇಮೆಂಟ್ ಬತ್ತಂಡ ಅವು ಎನ್ನ ನಸೀಬು ದೇವೇರ್ನ ಆಶೀರ್ವಾದ ಬಂದೆನ್ವೆ ಅವುಂಡ ಎಂಕ್ ಈ ಉದ್ಯೋಗಲ ಬೋರ್ಡ್ ಎಂಕ್ ಮಸ್ತ್ ಮುಖ್ಯ ಅಂಚ ಉಂದೆಲ್ಲ ಅವೆಲ್ಲ ರಡ್ಡೆಲ್ಲ ಹ್ಯಾಂಡಲ್ ಮಲ್ತೊಂದು ಪೋಡೆ ಎನ್ನ ಜೀವನಡ್ ನೆಕ್ ಮಾತ ನಿಗಲ್ನ ಆಶೀರ್ವಾದ ಬೋರ್ಡ್ ಎಂಕ್ ಯಾನ್ ಅಂಚಾದ್
ಎಂಕೊಂಜಿ ಪನ್ಪಿನೊಂಜಿ ವೈಕುಲ ಸಮಯ ಸಂದರ್ಭ ಅಂದ್ ಬೋಡು ಐಕೋಸ್ಕರ ಏತಿ ದಿನ ಪಂತಜಿ ನಿಗಲೆಗೆ ಯಾರೆಗ್ಲ ಬೇಜಾರಂಡ ದಯದಿದು ಕ್ಷಮೆ ಮಲ್ಪಲೆ. ಬಟ್ ಯಾನ್ ಪೋತಿನಂಚಿನ ವೀಡಿಯೋ ಕ್ಲಿಪ್ ಮಾತಲಗೆ ಇದೆ ಒಂಜಿ ದಿನ ಯಾನ್ ಒಂದಿನ ಅಪ್ಲೋಡ್ ಮಲ್ಪುಂದು. ಮನಗೆ ವೀಡಿಯೋ ಎಡ್ಡೆ ನಮಕೊಂಜಿ 4 ಜನಕ್ಕೂ ತಿಕ್ಕೊಡು ಪಂದಾಂಡ. ನಮ್ಮ ವೀಡಿಯೋಡ್ ಬರ್ಪಿನಂಚಿನ ಕಮೆಂಟ್ ಮಸ್ತ್ ಮುಖ್ಯಗಿ ಆ ಕಮೆಂಟ್ ಲಾಯ್ಕ್ ಬತ್ತನ್ ಪಂದಾಂಡ ವೀಡಿಯೋ ಮಸ್ತ್ ಪರ್ಫಾರ್ಮೆನ್ಸ್ ತಿಕ್ಕೊಂಡು ನಮ್ಮ ಕುಲೇ ಕಮೆಂಟ್ ಮಲ್ಪುಜೆರ್. ಒಂಜಿ 4 ಜನ ಗುರ್ತಲಾಂತಿನಗುಲು ಯೂಟ್ಯೂಬ್ ತಿಕ್ಕದಿನಗುಲು ಕಮೆಂಟ್ ಪಾಡೊಂದುಲ್ಲೆರ್ ನಮ್ಮ ಕುಲೇ ನಮಕ್ ಈ ಒಂಜಿ ವಿಷಯ ನಿಗೊಲುಂಟು ಶೇರ್ ಮಲ್ಪಡ್ಬೋದು. ವಿಡಿಯೋ ಅಂತ ಲೆಂತ್ ಆಂಡ ಐಕೋಸ್ಕರ ನೆಕ್ಸ್ಟ್ ವಿಡಿಯೋ ನಿಗೊಲುಂಟು ಶೇರ್ ಮಲ್ಪೆ. ಅಂಚನೆ ಈ ವಿಡಿಯೋದು ಸಪೋರ್ಟ್ ಮಲ್ತಿನ ಮಾತೆರೆಗ್ಲ ಸೊಲ್ಮೆಲು.